ಇಂತೆನ್ನ ಡೇನೆ ಫುಲ್ ವಸ್ಟ್ ಆತನು ಗೋಂಗೆಲಾಗ പോകുന്നില്ല ಇಲ್ಲಂಜಿ ದೀಕ್ಷಿನ ಬರ್ತ್ಡೇ ಮಲ್ಲ ಗಿಫ್ಟ್ ಉಂಡು ಬ್ಯಾಗಡ್ ಹೊರಾಪುಣ ಅವನೊಟ್ಟಿಗೆ ಪೇಂಟಿಂಗ್ ಪೋಯ ಅಂದು ಇನ್ನತ್ರ ಸಾಹಸನ ಮುಟ್ಟಿ ಬಯ್ಯ ನಂಗೊಂದು 750 ದಿಕ್ಕೊಡು ಜಯ ಜಯ ಹೇ ಮಹಿಳಾ ನುರವರ್ತಿನಿ ರಮ್ಯಗ ಬರ್ತಿನಿ ಶೈಲಜುತಿ ರಮ್ಯಗ ಬರ್ತಿನಿ ಶೈಲಜುತಿ. ಹಾಯ್ ಮಾತಾಡಕ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕುಡ್ಲ ಇದಿತ ಕಂಟೆಂಟ್ ಒಂದು ಸ್ಪೆಷಲ್ ದಾರ ಮಲ್ಲ ಅರ್ಧ ಗಂಟೆದ ಬ್ಲಾಗ್ ಇಚ್ಚಿ ಎಲ್ಲಿ ಸ್ಮಾಲ್ ಬ್ಲಾಗ್ ಇನಿ ವಿಶೇಷ ಪಂಡ ಚಿಕ್ಕ ಮೇಳದಕ್ಕಲು ಬರ್ಪೇರು ಆಟದಕ್ಕಲು ವರ್ಷ ಬರ್ಪೇರು ಈವ್ನಿಂಗ್ ಟೈಮ್ ಇಡು ಅವು ಎಲ್ಲೆಲ್ಲ ಮತ್ತು ನೆರಕ್ಕಾರೆ ಅಂಚ ಪೋಪೇರು ಈ ಸರ್ತಿ ಬರ್ಪಿನ ಅಕುಲು ಮಾತ್ರ ನೀಲಕಂಠ ಮಠದಕ್ಕಲು ಗುರುಪುರದ ಏಪಲ ಕಾವಡದಕ್ಕಲು ಬರ್ಪೇರು ಅಕುಲು ಆಟಿದ ಟೈಪ್ ಇಡು ಬರ್ತೀನಿ ಬಟ್ ಮುಗುಲು ನನ್ನ ಈ ಸರ್ತಿ ಬೇಗ ಸ್ಟಾರ್ಟ್ ಮಾಡ್ತಿದ್ದಾರೆ ಮುಗುಲು ಬಂದಾಗ ಕೆಲವು ಪ್ರಿಪ್ರೇಷನ್ಸ್ ಮಲ್ಪೇರು ಒಪ್ಪುಡು ಅವು ದಾದಾನೆ ಅಂತ ತೋರಿಸ್ಪೇವೆ ಓಕೆ ಯಾನಿನಿ ಬೇಗ ಬೈದೆ ಆಫೀಸಿಗೆ ಬೇಗ ಬಂಡ ಇನ್ನಿತನ್ನ ಡೇನೆ ಫುಲ್ ವಸ್ಟ್ ಆತನು ಒಂಜಿ ಮೇಟನ್ನ ಮುರಣಿದ ತನ್ನ ಬ್ಲೂಟೂತ್ ದಕ್ಕದು ಹೋತನು ಕಾಂಡೆ ಒಂಜಿ ಕೆಬಿಡ್ದಿತ್ತೆ ಪಿಂಕುನ ಕಾಲ್ ಬರ್ತನಂದು ಅವು ಕನೆಕ್ಟ್ ಆಯ್ತಿಂದ ನನ್ನೊಂಜಿ ಕನೆಕ್ಟ್ ಮತ್ತು ಪಾಕೆಟ್ ದಿಗೆ ಬೈಕ್ ಹಿಡ್ಕೊಲ್ಲಂಗೆ ಹೋಲ್ತಾ ಅಲ್ದನು ಗೊತ್ತುಜ್ಜಿ ಕೂಳೂರು ಮುಟ್ಟ ಬೈದೆ ಶ್ರೀಯನ ಸ್ಕೂಲ್ಗೆ ಬಿಟ್ಟು ಬಂದಾಗ ಹೆಜ್ಜಿ ಬೈಕ್ ಹಾಳಾತಂಡು ಬೈಕ್ ಕೇಬಲ್ ಕಟ್ ಆತನ ಹೆಡ್ಲೈಟ್ పోతుండు అయితే ఏపల్ ఉప్పు ನನ್ನ సమస్య ఐకల్ అండ్ 9 ఇయర్స్ అండ్ బైక్ సద్యగదాల చేంజ్ ಮಾಡ್ಕೊಂಡ ಪ್ಲಾನ್ ಇಜ್ಜಿ ತೂಕ ಐಟೆ ಅಡ್ಜಸ್ಟ್ ಆವೊಂದುಂಡು ಆಪುಂಡು ಬೊಕ್ಕ ಥ್ಯಾಂಕ್ಸ್ ಟು ಆಲ್ ದ ಸಬ್ಸ್ಕ್ರೈಬರ್ಸ್ ಡೇ ಬೈ ಡೇ ಸಬ್ಸ್ಕ್ರೈಬ್ ಮಲ್ತೊಂದುಲ್ಲ ಚಾನಲ್ ಮಸ್ತ್ ಜನ ವ್ಯೂಸ್ಲ ಮಸ್ತ್ ಪೋವೊಂದುಂಡು ಥ್ಯಾಂಕ್ಸ್ ಆಲ್. ಸೊ ಇಂದು ಗೋಡದ ಲೈಫ್ನು ಬೇಜಾಕರ ದುಬೈ ಹೋಯರಗೆ ಅದ ದುಬೈ ಕಮ್ಮಿ ಬಜೆಟ್ ದುಬೈ ಗೋಂಗೆಲಾಗ പോകുന്നില്ല ಇಲ್ಲಂಜಿ ದೀಕ್ಷಿನ ಬರ್ತ್ಡೇ ಮಲ್ಲ ಗಿಫ್ಟ್ ಉಂಡು ಬ್ಯಾಗಡ್ ಸರ್ಪ್ರೈಸ್ ಇನಿ ಪನ್ಪುಜಾರ ಎಲ್ಲಂಜಿ ದಾದೆ ಮಲ್ಲ ಗಿಫ್ಟ್ ದಾದೆ ಅಂಚ ದೋಷ ಬಲ್ಲೆ ಸಿಂಬಲ್ ಅರ್ಥ ಬೇತೆ ಬರ್ಪುಂಡು ಬೇಜಾಕರೆ ಭವ್ಯ ಬ್ಯಾಂಗ್ಳೂರ್ പോകുന്നിಲ್ಲ ಐಕೆ ಐಕೆ ಬೇಜಾಕರ ಐಕೆ ಕಿರಿಕಿರ ಐಕೆ ಬುಡ್ಚಿ ಬಂತೀರಿ ಓ ಇನ್ನು ಫಸ್ಟ್ ಬ್ಲಾಗ್ ಹಿಂದೆ ಇರ್ತೀನಿ ಮಲ್ನೈಜಿ ನಾಡಪ್ಪ ಓಯ್ನು ಕಪ್ಪು ಮಲ್ತಾರೆ ಅದಕ್ಕೆ ಕಲರ್ ಹಾಕೊಡು ಪಂದಿತ್ತ ಅಕ್ಲು ಬಂದಾಗ ಒಂಚೂರು ಪ್ರಿಪರೇಷನ್ ಉಂಡು ಪ್ರಿಪರೇಷನ್ಸ್ ಪಂಡ 1 kg ರೈಸ್ 1 ಕಾಯಿನ್ ತಾರೈ ರೈಸ್ ಅರಿ ಬೊಕ್ಕ ಬಚ್ಚಿರೆ ಬಜ್ಜೈ ಪೂ ಇಲ್ಲಡಾತಿ ನಾನೆ ಬಕ್ಕೊಂದು ದೀಪ ಎಲ್ಲ ರೆಡಿ ಮಲ್ ದಿಯರೆ ಬಂತೇರೆ. ಸೊ ಇತ್ತು ಆಲ್ರೆಡಿ ಮುಲು ಓಲ ಹೋಗಡು ತೂದುಕ್ ಪೋರೆ ಮೀನು ಚೇಂಜ್ ಮಲ್ತು ಕಂದಿನ ಮಾತ ಎಲ್ಲೆಲ್ಲ ಕಿನ್ನಿಲು ಈತು ಮೀನುಂಡು. ಸೊ ಲಾಸ್ಟ್ ಬಂದಿತ್ತೆ ಇನ್ನು ಬೇಗ ಬರ್ರೆ ಕಾರಣ ಪಂಡವೆ ಬೈಕ್ ಹಾಳಾದಿತ್ತು ಸರ್ವಿಸ್ ದಿದೆ ಅಂಚ ಬೇಗ ಬಂತೆ. ಸೊ ಮುರಣಿದ ಪಂದಿತ್ತದ ಪೇಂಟಿಂಗ್ ಪಂಡ 750 ಹೋಗ್ತಿರೋದು ಹೊರಗಾಪಣಿ ಈ ಟಾರ್ಗೆಟ್ ಕಿರಿಕಿರಿ ಅಂತ ಬೇಲೆನೆ ಟಾರ್ಗೆಟ್ ಅವೇ ನಮ್ಮ ಚಾಯ್ಸ್ ಇಡೆ ಹೋತಿನ ದಾದ ಅಲ್ಪ ಅಂಚನೆ ಹೊರಾಪಣ ಅವನೊಟ್ಟಿಗೆ ಪೇಂಟಿಂಗ್ ಪೋಯ ಅಂದು ಇನ್ನತ್ರ ಸಾಹಸನೆ ಮುಟ್ಸಿ ಬಯ್ಯ ನಂಗೊಂದು 750 ದಿಕ್ಕೊಡು. ಸೊ ನನ್ನ ಆಟದಕ್ಕೂ ಬರ್ರೆ ಒಂಚೂರು ಟೈಮ್ ಉಂಡು. ಸೊ ಅದ್ರಲ್ಲಿ ಬತ್ತಿಬೋಕ ದಿಗ್ಗ ಒಂದು ಕಾಮಿಡಿ ಗೊತ್ತುಂಡ ದಾದ ಗೊತ್ತುಂಡೆ ಶ್ರೀಯುಲ್ಲತ್ತೆ ಎಂಗ್ಲ ಬನ್ನಗ ಆಟದಕ್ಕೂ ಬತ್ತೇರು ಆಟದಕ್ಕೂ ಬನ್ನಗ ಅವಳು ಶೋಭಂಟ್ ದಾದ ಬಂಡೇರು ಗೊತ್ತುಂಡೆ ಒಂದು ಪಿಂಕಿ ಒಂಜಿ ಬಚ್ಚಿರೆ ಕೋರು ಬಚ್ಚಿರೆ ಕೇಂಡೆ ಅವಳು ಆಯ್ಕೊಂಡ್ರೆ ಎಂಕ್ಲೆ ಬಜ್ಜೆ ಇಜ್ಜಿ ಒಂಜಿ ಬಜ್ಜೆ ಕೋರು ಎಂಕುಲು ಆಟದಕ್ಲೆ ಗೊಬ್ಬವ ಮೂಲ್ವತ್ತೆ ಎಂಡ ಅನ್ಕೊಂಡು ಮಮ್ಮಿ ಅಕುಲು ಅವಳು ಬಜ್ಜೆ ಇದೆ ಆಟದಕ್ಲೆ ಗೊಬ್ಬನಗ ಬಜ್ಜೆ ಇಡು ಗೊಬ್ಬನಗ ಏತು ಕೊಡ್ತಾವ ನಮ್ಮೆಲ್ಲ ಬಂದಾಗ ಎಂಚಿನ ಶ್ರೀಯ ಆಟದಕ್ಕೂ ಬಜ್ಜೆ ಇಡು ಗೊಬ್ಬರ ಅರ್ಪಿನ ಆಟದಕ್ಕಲು ಬರೋದಿಲ್ಲ ಇದಕ್ಕೆ ನಮ್ಮ ತೂಕ. ಸೊ ಏನು ಎಂತೀನಿ ಆಟದಕ್ಕಲಿನಿ ಬೇಗ ಬರ್ತಿರೋದು ಬಟ್ ಇನಿ ದಾದ ಪಂಡ ಮುಂದೆ ಒಟ್ರಾಸಿ ಬರ್ಸ ಬರೋದುಂಡು ಗಂಟೆ 8:15 ಆಂಡ್ ಶ್ರೀಯಾಗ ಫುಲ್ ಬೇಜಾರು ಅಲ್ಲಿ ಲಾಸ್ಟ್ ಟೈಮ್ ತೂತಿನ ನೆನಪುಂಡೈತೆ ಗೊತ್ತಜಿ ಬಟ್ ಆ ಲೆಕ್ಕರ್ದಿಂಚ ಒಂಜಿ ಪಿದೈ ನಾಯಕರತನ ಪೋಹೊಂದಿಲ್ಲ ಅಲ್ಲಿ. ಸೊ ವೈಟ್ ಮಾಡ್ಬೇಕು ಹೋಪ್ಫುಲಿ ಒಂಜಿ ನೆಕ್ಸ್ಟ್ ಒಂಜಿ 10 minutes ಬರ್ವೇರು ತೂಕ ಐನತ್ತು ಬೇಗ ಬರೋದು.
ಎಲ್ಲಿಗೆ ಗಮನ ನಿಲ್ಲೆನು ರಮಣ ಇಲ್ಲಿ ಕಂಡ ಸೊಲ್ಲಿದದೆನ್ನೊಳೈದುವದೇನು ಹದನ ಏನು ಸೊಲ್ಲಿದದೆನ್ನೊಳೈದುವದೇನು ಹದನ ಯಾರೊಡನಿಂದು ಗದನ ಯಾರೊಡನಿಂದು ಗದನ ಏಳೈ ಗುಣಗದನ ಯಾರೊಡನಿಂದು ಗದನ ಏಳೈ ಗುಣಗದನ ಎಲ್ಲಿಗೆ ಗಮನ ನಿಲ್ಲಲು ರಮಣ ಸೊಲ್ಲಿದದೆನ್ನೊಳೈದುವದೇನು ಹದನ ರಮಣ ರಮಣ ಎಲ್ಲಿಗೆ ಗಮನ ಸ್ವಾಮಿ ಸದಾಕಾಲ ಎಲ್ಲಿಗಾದರೂ ಹೊರಡುವಂತಹ ವೇಳೆಯಲ್ಲಿ ಸಕಲ ವಿಚಾರಗಳನ್ನು ನನ್ನಲ್ಲಿ ಅರುಹೇ ತಾವು ಹೋಗುತ್ತಾ ಇದ್ದವರು ಹೌದು. ಆಗ ಇಂದು ಹಾಗಲ್ಲ ನನ್ನನ್ನು ಬಿಟ್ಟು ಹೋಗುವಂತಹ ನಿರ್ಧಾರವನ್ನ ಮಾಡಿಕೊಂಡಿದ್ದೀರಾ ಎನ್ನುವ ಹಾಗೆ ಸರಿ. ನಿಮ್ಮ ಕಾರ್ಯವೈಖರಿಂದ ನಾನು ಗಮನಿಸುತ್ತಾ ಕರುಣಾಳು ಎನ್ನ ಮುರಿದು ಮೋಟಿಯ ನನ್ನನ್ನು ಬಿಟ್ಟು ಹೋಗುತ್ತೀರಾ? ಕರುಣಾಳು ಎನ್ನ ತೊರೆದು ಮೋಟಿಯ ಹೋಗುತ್ತೀರಾ? ಪಾರಿಜಾತ ನೋಡ್ಬೇಕ ಬಗವೋ ನನಗೆ ನೋಡ್ಬೇಕ ಬಗವೋ ಸ್ವಾಮಿ ನೀವಾಡುವಂತಹ ಮಾತುಗಳೆಲ್ಲವನ್ನ ಕೇಳುತ್ತಿರುವಂತಹ ವೇಳೆಯಲ್ಲಿ ನನಗೆ ಸಂತಸ ತಂದಂತಹ ವಿಚಾರ ಯಾವುದು ಕೇಳಿದ್ರಿ? ಯಾವುದು? ಸ್ವರ್ಗಲೋಕದಲ್ಲಿ ಆಸೀನರಾದಂತಹ ದೇವೇಂದ್ರರಿಗೆ ನಂದಿತ ಮೇದಿನಿ ವಿಘ್ನ ವಿನೋದಿನಿ ನಂದನುತೆ ಜಯ ಜಯ ಹೇ ಮಹಿಷಾಸುರ ಮರ್ದಿನಿ ರಮ್ಯಕ ಬರ್ದಿನಿ ಶೈಲಸುತೆ ರಮ್ಯಕ ಬರ್ದಿನಿ ಶೈಲಸುತೆ ಪಿಂಕಿ ಆರತಿ ಭಕ್ತಿ ವೇದಕೊಂಡು ಇಲ್ಲ ಗೆಜ್ಜೆ ಸೇವೆ ಮಾಡ್ತಾರೆ ರುದ್ರ ನೀಲಕಂಠ ಸ್ವಾಮಿ ಅಂತ ಇಷ್ಟವಾದ ನೆರವೇರಿಸಿ బాలేకొస్తారా బాలే భర్త చేయని చెప్పుని ఎక్కడే పనుంది నాకు ఏ పవర్ ఏ పవర్ ఎట్లా బస్ సరిపోయేది చేయమల్లట మంది చూడండి ಯಾಮನೆ ಕೊಂತ ಸರಿ ಜನಸಂಕ ತೊಂದರೆ ರಜಿತಿಸಿ ಇಲ್ಲದೆ ಅಂತ ಬಾ ಏನೋ ನೆಟ್ಟಿ ನೆಟ್ಟಿತ್ತೆ
ಹೌದು ಸರಿ ಸೊ ಆಟದಕ್ಕಲು ಭತ್ತದ ಪಿಲ್ಲಡಿ ಯಾಕಂದ್ರೆ ಆಲ್ರೆಡಿ ಬಂದಾಗ ಲೇಟ್ ಆತದೆ ಬಟ್ಸ ಒಟ್ಟಾಸಿ ಬರೋದು ಇಂಚ ನಂಗೆ ಖಾಲಿ ಇಂಚನೆ ಬಿದೆ ಪಾಯ್ರೆ ಬಂಗ ಬಿಡು ಅಲ್ಲ ಡ್ರೆಸ್ ಕಾಸ್ಟ್ಯೂಮ್ ಪಾಡ್ದು ಮತ್ತೆ ಒಂಜಿ ಆಲ್ರೆಡಿ ಟೈಮ್ ಲೇಟ್ ಆದ ಹತ್ರ ಒಂಜಿ 10 to 15 minutes ಒಂಜಿ ಪ್ರಸಂಗ ಎಲ್ಲಿ ಪ್ರಸಂಗ ತೋರಿಸ್ಪಾಯ್ರೆ ಪಾರಿಜಾತದ ದಾದ ನಿಂಗೆ ಅರ್ಥ ಆಯ್ಜಿ ಇನ್ನಿತ ವಿಡಿಯೋ ನೀಡಿಯಾಗ ಏನು ಅಂತಂದ್ರೆ ಈ ವಿಡಿಯೋ ಲೈಕ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂತಾನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊ ನೆಕ್ಸ್ಟ್ ವಿಡಿಯೋ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ ಸಿ ಯಾ